ಮಾತೆರೆಗ್ಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡು ಎತ್ಕೊನೊಂದುಲ್ಲೆ ಇನಿ ನಮ ತೆತ್ತಿದ ಸಾರು ಮಲ್ಪುಗ ಕಡೆಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ಅಂಚನೆ ಇಷ್ಟಾಂಡ ಲೈಕ್ ಮಲ್ತದ ಶೇರ್ ಮಲ್ಪರೆ ಮರ ಪುಡ್ಚೆ ಮಸ್ತ್ ಶೋಕ ಪಂಡು ಈ ರೀತಿಡು ವರನಿಗಳು ತೆತ್ತಿದ ಸಾರು ಮಲ್ಪಲೆ ಮುಲ್ಪಂಜಿ ಎನ್ ಮರ್ದು ಪತ್ತು ಕೆಂಪು ಮುಂಚಿ ಐಕೆ ಚೂರು ತಾರದೆನ್ನೆ ಪಾರ್ದು ಶುರುಕ್ಕೆ ಅನ್ನೊಂದೇನು ಪೊತ್ಪುವೆ ತುಲೆ ಮುಂಚಿ ಪೊತ್ತುದು ಹಾಕಿನ ಒಂಜಿ ತುಂಡು ಚಕ್ಕೆ ಅವೆಲ್ಲ ಒಟ್ಟಿಗೆ ಪೊತ್ಪುಗ ಬೊಕೊಂಜಿ 10 ಎಡೆ ಮುಂಚಿ ಒಂಜಿ 1/4 ಚಮಚ ಮೆತ್ತೆ ಚೂರು ಬೇರ್ ಸೊಪ್ಪು ಒಂದೇನು ಮಾತ್ರ ನಮ್ಮ ಚೂರು ಲೋ ಫ್ಲೇಮ್ ಹಿಡಿದಿದ್ದು ಪೊತ್ಪೊಡು ಅವೇಡ್ ಬೊಕ್ಕ ಎಲ್ಲೆ ಚಮಚಡು 1 ಚಮಚ ಜೀರಿಗೆ ಅವೇ ಚಮಚಡು 3 ಚಮಚ ಪಿನದು ಕೊತ್ತಂಬರಿ ಒಂದೆಲ್ಲ ನಮ್ಮ ಒಟ್ಟಿಗೆ ಪೊತ್ಪುಗ ಇದು ತುಲೆ ಒಂಜಿ 1/4 ಚಮಚದತ್ತು ಓಮ ಪಾಡಿಯ ಅವೆಲ್ಲ ನಮ್ಮ ಓಮದ ಘಮ ಬನ್ನೆಟ ಪೊತ್ಪೊಡು ಇದು ಗ್ಯಾಸ್ ಬಂದ್ ಮಲ್ತದ್ದು ಒಂದು ಚಪ್ಪೆವರೆ ಬುಡ್ಕ ಇತ್ತಂತುಲೇನು ಪೋತುದಿತ್ತನ ಮುಂಚೆ ಸಾಮಾನ್ಲು ಒಂಜಿ ಪ್ಲೇಟ್ ದೆತ್ತೊಂಡೆ ಐಕ್ ಒಂಜಿ ಪುಂಡಿದಾತ ತಾರೈ ಒಂಜಿ ಅರ್ಧ ನೀರುಳ್ಳಿ ಬೊಕೊಂಜಿ ಎಲ್ಲೆ ತುಂಡು ಪುಳಿ ಒಂದು ತುಂಡು ಶುಂಠಿ 2 ಕಾಯಿ ಮುಂಚಿ ಒಂಜಿ ಆಜೆಸಲು ಬೆಳ್ಳುಳ್ಳಿ ಒಂದೇನು ಮಾತ ಪಾಡ್ದು ನಮ್ಮ ಸಣ್ಣ ಕಡೆವಡು ಯಾನ್ ಮೂಲ ಒಂಜಿ 5 ಕೆತ್ತಿದ ಸಾರು ಮಲ್ತೊಂದುಲ್ಲೆ ಅಂಚಾದು ಈ ತರಿಪು ಯಾವಂಡು ತುಲೆ ಒಂದು ಸಣ್ಣ ಲಾಂಡ್ ಒಂದೈತೆ ಸೈಡ್ ದೀಕ ಐತೆ ಒಂಜಿ ಬಿಸಲಿಗೆ ಯಾನು ಒಂಜಿ ಚಮಚದಾತ ತಾರದೆಣ್ಣೆ ಪಾಡಿಯೆ ಒಂದು ನಮ್ಮ ಬಿಸಲಿಗೆ ತಾರದೆಣ್ಣೆ ಪಾಡು ಚೂರು ಇಂಚ ತಿರ್ಗ ಹೋಗಿಜಿಂದ ಅವು ಕಾಯಿದು ಬಿಸಲೆ ಕರ್ಚುಂಡು ಐಕಿತ್ತೇನು ಎಣ್ಣೆ ಕಾಯಿಗಿನ 1 ಚಮಚ ದಾಸೆ ಮಿಲ ಚೂರು ಬೇರ್ ಸೊಪ್ಪು ಪಾಡ್ದು ಒಗ್ಗರಣೆ ರೆಡಿ ಮಲ್ತೊಂಡೆ ಈತನೆಕ್ ಒಂಜಿ ನೀರುಳ್ಳಿನ ಸಣ್ಣ ಮೂರ್ದು ಪಾಡ್ಯ ಉದ್ದೊದ್ದ ಮೂರ್ದು ಪಾಡ್ಯ ಒಂದೊಂಜಿ 2-3 ನಿಮಿಷ ಪೊತ್ಪೋಡು ಇತ್ತೆ ಮುಲ್ಪೆಯಾನ ಕೆತ್ತಿನ ದರ್ತದ ಪಾಡ್ದು ಮಲ್ತೊಂದುಲೆ ಬೇಯ್ಪದತ್ತು ಅಂಚನೆ ಕೆತ್ತಿ ನಮ್ಮ ದರ್ತದ ಗಸಿಕೆ ಪಾಡ್ದು ಮಲ್ತನ ಮಸ್ತ್ ಶೋಕ ಆಪುಂಡು ಇತ್ತೆ ಅರೆಪ್ಪುಲ್ಲ ನಿಕ್ಕ ಕೂಟಿಯತುಲೆ ಕಡೆದೈತಿನ ಆ ನೀರುಳ್ಳಿ ದೊಟ್ಟಿಗೆ ನಮ್ಮ ಚೂರು ಪೊತ್ಪುಗ ಒಂಜಿ 2 ನಿಮಿಷ ಯಾವು ಪೊತ್ಪೊಡು ಅವೇಡ್ ಬೊಕ್ಕ ಒಂಜಿ ಟೊಮೆಟೊಲ್ಲ ಒಂಜಿ 2 ಕಾಯಿ ಮುಂಚೆಲೆ ಅನ್ನ ಶುರುಕ್ಕೆ ಮೂರ್ದಿ ಒಂದೆ ಅವೇನ ನಿಕ್ಕ ಪಾಡ್ಯ ಖಾರ ಚಪ್ಪೆ ತಿನ್ಪುನಾಗ್ಲಾಂಡ ಕಾಯಿ ಮುಂಚಿ ಕಮ್ಮಿ ಪಾಡುಲಿ ಚೂರು ಮಂಜಲ್ದ ಪೊಡಿ ಉಪ್ಪು ನಿಕ್ಕಲ ಅನುಸಾರ ಪಾಡೋಡು ಅವೇನು ಪಾಡ್ದು ಒಂದೇನು ಬೆರವುಗ ಬೊಕೆಯನ್ನು ಅವೇ ಮಿಕ್ಸಿ ಜಾರಿಗೆ ಒಂಜಿ 2 ಲೋಟದಾತು ನೀರು ಪಾಡ್ದು ತೊರಲ್ತದು ನೆಕ್ಕ ಕೋಟುವೆ ಗಸಿ ಮಸ್ತ್ ದಪ್ಪವರೆ ಬಲ್ಲಿ ಅಂಚನೆ ಮಸ್ತ್ ತೆಲ್ಪುಲಾವರೆಗೆ ಬಲ್ಲಿ ಈತೆ ಒಂದು ನೀರನ್ನು ಕೋಟುದು ಶೋಕು ಬೆರದು ನಮ್ಮ ಮುಚ್ಚಲು ಮುಚ್ಚಿದು ಎಡ್ಡೆ ಕೊದ್ದೆರೆ ಬುಡೋಡು ಇದು ತುಲೆ ಮುಲ್ಪ 5 ಕೆತ್ತಿಲ ದೆತೊಂದೆ ಈ ತೆತ್ತಿನ ನಮ್ಮ ಒಂಜೊಂಜಿ ದರ್ತದ ಒಂಜಿ ತುಲೆ ಒಂಜಿ ತಟ್ಟೆಗೆ ಪಾಡೋನ್ಗ ದಯಪಂಡ ಕೆಲವು ಸ್ವಲ್ಪ ಎತ್ತಿ ಹಾಳಾದಿಪ್ಪು ನಂಚದ ನಮ್ಮ ಒಂಜಿ ತಟ್ಟೆಗೆ ಒಡೆತು ಪಾಡ್ದು ಬೊಕ್ಕ ಅರೆಪ್ಪುಗ ಕೋಟುಂಡ ಅವು ಎಡ್ಡೆ ಡೈರೆಕ್ಟ್ ನಿಗ್ಲು ಅರೆಪ್ಪು ಪಾಂಡ ಕೆಲವು ಸ್ವಲ್ಪ ಎತ್ತಿ ಹಾಳಾದಿತ್ತಂಡ ಇಡೀ ಕಜಿಪೆ ಹಾಳಾಪುಂಡು ಇಂಚು ತುಲೆ ಒಂಜಿ ವಾಟಿಗೆನ ತೆತ್ತಿನ ದರ್ತದ ಪೂರ ತೆತ್ತಿನ ತುಲೆ ದೂರ ದೂರ ಪಾಡೋಡು ಮೇಲ್ಮೇಲ್ ಪಾಡ್ರೆ ಪೋಡ್ಚಿ ಆತನ ಕೆತ್ತಿ ದರಿದು ಕಜಿಪು ಪೂರ ಮಾಂದ್ರ ಆಪುಂಡು ಅಂಚದ ನಮ್ಮ ಚೂಚೂರು ಗ್ಯಾಪ್ ಪೊಡ್ದೆ ಈ ತೆತ್ತಿನ ಮೈಪೊಡು ಇದು ಮುಚ್ಚಲ ಮುಚ್ಚಿದು ಒಂಜಿ 2 ನಿಮಿಷ ದೀಕ ಲೋ ಫ್ಲೇಮಡ್ ಇದು ಕೊದ್ದಿ ಒಂದುಂಡು ತುಲೆ ಈತ ನಮ್ಮ ಒಂಚೂರು ಚೌಂಟುಡು ಮೆಲ್ಲ ಅಡಿ ಮಕ್ಪೊಡಾಯ್ತಾ ಜಾಸ್ತಿ ಚೌಂಟುಡು ಮಕ್ಪೊಡ್ಸಿದೆ ಚೂರು ಅಡಿ ಬುಡ್ಪಂಡೆ ಯಾವು ಬೊಕ ಚೂರು ಇಜ್ಜೆ ಬಿಸಲೆಡ್ ತಿರ್ಗದು ಮುಚ್ಚಲ ಮುಚ್ಚಿದು ಮೀಡಿಯಮ್ ಫ್ಲೇಮ್ಡ್ ನನ್ನ ಒಂಜಿ 5-8 ನಿಮಿಷ ಬೊಡೋಡು ತಲೆ ಇಂಚೆ ಮುಚ್ಚಳ ಮುಚ್ಚಿದು ಇದು ಶೋಕು ಕೊದಿ ಬರೋದುಂಡು ಇತ್ತೆ ಆರಾಮಡು ಕೆತ್ತಿಲ ಬೇಯ್ದಂಡು ಎಡ್ಡೆ ಕಮ್ಮೆನೆಲ್ಲ ಬರೋದುಂಡು ಒರ್ಪೆಲ್ ಉಪ್ಪುಗಂತ ಒಂದು ಪಂತಿನ ಒಂಜಿ ಗಸಿ ಇತ್ತೆ ಗ್ಯಾಸ್ ಬಂದ್ ಮಲ್ತು ಮೇಲೆ ಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡಿಯೆ ನಿಕ್ಲೆ ಎನ್ನ ವೀಡಿಯೋ ಇಷ್ಟಾಂಡ ದಯದಿದು ಆಯ್ನಾತ ಶೇರ್ ಮಲ್ತು ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ತುಲೆ ತೆತ್ತಿ ಇಡೀ ಆದೆ ಏತ ಶೋಕಾದ ಬೈತಂಡು ಈತ ಒಂದೆ ನಮ್ಮ ಸರ್ವ್ ಮಲ್ಪುಗ ಅಂಚನೆ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ಪರೆಗ್ಲ ಮರ ಪೊಡ್ಚಿ ನಮ್ಮ ತುಳು ಚಾನಲ್ಗೆ ನಿಕ್ಲ ಸಪೋರ್ಟ್ ಮಸ್ತ್ ಅಗತ್ಯ ಏತ ಶೋಕಾದ ತುಲೆ ಇಡೀ ಆದ ಕೆತ್ತಿ ಬೈದನೆ ಆ ಪಲ್ಯಕ್ಕನೆ ಚೂರು ನಿಗ್ಲು ದೂರ ಆ ಕೆತ್ತಿನ ಮೈತಂಡ ಶೋಕಾದ ಕೆತ್ತಿ ಪೊಡಿಯ ಒಂದೆ ಇಡೀ ಆದ ಎಪ್ಪುಂಡು ಗಸಿಲ ಶೋಕ್ ಆಪುಂಡು ತುಯರತ ಫ್ರೆಂಡ್ಸ್ ನಿಗಲೆ ಇಂಚಿನನೆ ಎಡೆಡ್ಡೆ ರೆಸಿಪಿನ ಯಾನು ಅಪ್ಲೋಡ್ ಮಲ್ತದೆ ಅವೆಲ್ಲ ಅವರ ತೋಳೆ ಅಂಚನೆ ನನರ ಪನಂದುಲೆ ಆಯ್ನಾತ ಶೇರ್ ಮಲ್ತ ಸಪೋರ್ಟ್ ಮಲ್ಪಲೆ ಸೊಲ್ಮೆಲು